ಮುರಿತ ರೆಡಿ ಆತ ಇನಿ ಕ್ಯಾಟ್ರಿಂಗ್ ಓಪನ್ ತುಲೆ ವಿಕಾಸ್ ಕ್ಯಾಟ್ರಿಂಗ್ ಮಂಚಿ ಬಂಟುಗಳಲ್ಲಿ ಕೊಡದಾರ್ ತುಲೆ ಗೈಸ್ ಎಂಕ ಕೊರಂದೆ ಮೇರೆ ಬಿಡದಿನ ಬಂದುಲೆ ತುಲೆ ತುಲೆ. ಸ್ಮೈಲ್ ಸ್ಮೈಲ್, ತೆಲಿಬ್ಲೆ ತೆಲಿಬ್ಲೆ. ಸೊ ಗೈಸ್, ಎಕಡೆ ತೋಚ್ಪದಿತ್ತ ವಿಕಾಸ್ ಕ್ಯಾಟ್ರಿಂಗ್ ಮಂಚಿ ಬಂಟ್ವಾಲ ಪಂದಾಯ್ತಾ ದನಿ ಮೇರ್ ಸರಿ ಪುದರ್. ಪುರುಷೋತ್ತಮನದೇ. ಎಸ್. ಹಾಯ್, ಹಲೋ, ನಮಸ್ಕಾರ. ಈ ಕೂಡ ಒಲ್ಪುಲ್ಲ ಅಂಬೇಡ್ಕರ್ ಭವನಡುಲ್ಲ ಇನ್ನಿದ ಕ್ಯಾಟ್ರಿಂಗ್ ಗೈಸ್. ಇದು ಡೈಲಿ ಕ್ಯಾಟ್ರಿಂಗ್ ಆಗ್ಬೋದು. ಈಗ ಜ್ಯೂಸ್ ಮಾಡ್ತಾರೆ ಉಂಟುದ ಅಂಚದ ಜ್ಯೂಸ್ ಬಂದಾಂಡ್. ಓ ಜ್ಯೂಸ್ ಉಂಟು ಬಂದೋಲೆ, ಕಸ್ಟರ್ಡ್ ಜ್ಯೂಸ್. ಮೂಲು ಪಾಟಿದಾಗಲು ಬೈದಿರಲ್ಪ ಇದಕ್ಕೊಂದು ಶಾಸ್ತ್ರ ಮತ ಒಂದುಂಡು. ಮೂಲು ಭಾರತ ಹೆಣ್ಣಗಳು ಮದ ರೆಡಿ ಮಂತೊಂದುಲ್ಲೇರು. ರೌಡಿ ರೌಡಿ ಪೋಯಿರಾರು. ನನ್ನ ಬೊಕ್ಕ ಫ್ರೀ ಬೊಕ್ಕ ಮನ್ಪೆ ಬೊಕ್ಕ ಇನ್ನು ಪೂಜೆಗೆ ಪೋಯೆ ನಾಲ್ಕು ಮಿಕ್ಸ್ ಮಾಡಿ ಮಿಕ್ಸ್ ಮಾಡಿ ಪಾಡುವೆ ನಾನು ಬೊಕ್ಕ ಮಾಡ್ತೀನಿ. ಮುರಿತ ರೆಡಿ ಆತ. ಇನಿ ಕ್ಯಾಟ್ರಿಂಗ್ ಓಪನ್ ತುಲೆ ವಿಕಾಸ್ ಕ್ಯಾಟ್ರಿಂಗ್ ಮಂಚಿ ಬಂಟ್ವಾಲ. ಮುಲ್ತ ಕ್ಯಾಟ್ರಿಂಗ್ ಇನಿ ಆಂಟಿ ಇಲ್ಲೇರು ಉಪ್ಪಡುಂಡು, ಪಲ್ಯ, ಕಬಾಬ್, ಚಿಲ್ಲಿ ಇರಿ. Then ಅಲ್ಲದಾಯ್ತಾ ಸೇಮೆ. ಸೇಮೆ ರಸ ಸುಮಾರು, ಗೀ ರೈಸ್, ಕಚಂಬರ್, ಮುಲ್ ರೈಸ್, ಸಾರ್, ಚೀರಾ, ಬೊಕ ಅವುಲು ಪಾನ್ ಬೀಡ, ಅಲ್ಪ ಐಸ್ ಕ್ರೀಮ್ ಅವು, ಅಲ್ಪ ಐಸ್ ಕ್ರೀಮ್ ಅವಳು ವೆಜ್ ಐಟಮ್ಸ್ ಅಲ್ಪ. ತುಲೆ ಲೇಡೀಸ್ ಒಂದೇ ತುಲೆ ಗೈಸ್. ಎಂಕ ಕೊರಂದೆ ಮೇರೆ ಬಿಡದಿನ ಬಂದುಲೆ ತುಲೆ ತುಲೆ. ಮೇರ್ಲೆ ಮೇರ್ಲೆ ತಿಂಡಿ. ಹಾಂ, ಪಾಡು. ಹಾಂ. ಎಂಗ್ಲ ಕಾಸರಗೋಡು, ಸುಳ್ಯ, ಉಡುಪಿ ಮುಟ್ಟ ದಪ್ಪ ನೀರಾಯ್ತು. ಐಸ್ ಕ್ರೀಮ್ ತಿನ್ನಲ್ಲ ಒಂಚೂರು ನಮ್ಮಲ್ಲಿ ಇಂದು ಅಣ್ಣ. ಎಂಚೆತ್ತನ ಪಲ್ಲೆ? ಎಂಚೆತ್ತನ ಪಲ್ಲೆ ಬೀಡ? ಅಂಚತ್ತು ಯಾರು ಇಡ ಬೀಡ ಕೊಡ್ತೆ ಇದು ಪತ್ತಲ್ಲಿ. ಹಾಂ, ಎಸ್. ಏ ಇರ್ಲಿ ಬಿಡ, ಪ್ಲಾನ್ ತಗೊಂಡೆ. ಹೆಂಗೆ ಕೊಡಿ? ಬರುತ್ತೇನೆ, ಪೂರ ಓದುದು ಬಲ್ಲೆ ಮದುವೆ. ಗೈಸ್, ಅದು ಜೈ ಶ್ರೀರಾಮ್ ಪಾನ್ ಸ್ಟಾಲ್ ದಕ್ಕಲ್ನ. ಮದುವೆ ಇನ್ನಿತರ ಸಮಾರಂಭಗಳಿಗೆ ಪಾನ್ ಬೀಡ ಮಿತ ದರದಲ್ಲಿ ನೀಡಲಾಗುವುದು. ಪಂಡ ನಿಕ್ಲೆಗ್ ಅಫೋರ್ಡೆಬಲ್ ಪ್ರೈಸ್ ಇಟ್ಟು ನಿಕ್ಲೆಗ್ ಪಾನ್ ಬೀಡ ಮೊಕ್ಕಲ್ ನೆಟ್ ಅವೈಲೇಬಲ್ ಉಂಟು. ಸೊ ಮಲ್ಪ ತೂವೊಲಿ ನಿಕಲು. ಒಕುಲು ಮೆಲ್ಕರ್ ದಕ್ಕಲು, ಪಾಣೆಮಂಗಳೂರು ಸೈಡ್ ದಕ್ಕಲು. ಸೊ ನೆಟ್ ನಂಬರ್ ಉಂಡು ಯಾನ್ ಈ ಕಾರ್ಡ್ದ ಕೂಡ ನಿಕ್ಲಿಗೆ ಸೈಡ್ ಪಾಡೊಂದು ಬರೋದುಂಡು ಈ ನಂಬರಿಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಂಡು ಮಸ್ತ್ ಅಫೋರ್ಡೆಬಲ್ ಪ್ರೈಸ್ಗೆ ಓಕೆತಾ ತುಕ ತಿಂತು ಕನೆ ಇಂಚ ಬಂದೆಲ್ಲ ನಿಮ್ಗೆ ಮಸ್ತ್ ಇಷ್ಟ ಪಾನ್ಬಿಡ ಪಂಡ. ಈ ಅವಲ ಬಣ್ಣ ಇಂದ ನಾನು ತೊಗೊಂಬಲ್ಲೆ ನಾನು ನಾನುಂಡ. ಎಂಕದ. ಸೊ ಗೈಸ್, ಈಗ ನಮ್ಮ ವಿಕಾಸ್ ಕ್ಯಾಟ್ರಿಂಗ್ ಅಲ್ಪಲ್ಲ ಪೊಲೀಸರು ಬೇರೆ ಕ್ಯಾಟ್ರಿಂಗ್ ಇದು ಹೊಸ ಕ್ಯಾಟ್ರಿಂಗ್ ಬೈಕ್ನ ಮುಕ್ಕಲ ಮೈಸೂರಲ್ಲಿ ಬಂಡವಾಳದಲ್ಲಿ. ಸೊ ಮುಲ್ಪಲ್ಲಿ ಅಫೋರ್ಡೆಬಲ್ ಪ್ರೈಸ್, ಫುಡ್ಲ ಮಸ್ತ್ ಇಡ್ಕೊಂಡು ಪಾರ್ಟಿ ಕರೆಂಟ್ ಇಡ್ಕೊಂಡು. ಸೊ ನಿಮಗೆ ಬುಕ್ ಮಾಡ್ಬಿಡೋದನ್ನ ಆರ್ಡರ್ ಮಾಡ್ಕೊಂಡು ಡೆಲಿವರಿ ಬಂದಿಲ್ಲ ನಂಬರ್. ಸೊ ಇದು 9448626139. ಸೊ ನಿಮಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ, ಓಕೆನಾ? ನನಗೆ ಬರ್ತುಂಡು ನಮ್ಮ ಮರ್ಯಾದೆ. ರಿನ್ಲೊಲ್ಲೇರು ಗೈಸ್, ಮೇರ್ಲೊಲ್ಲೇರು ಕೊಡದಾರ್ ಒಂದು ಇನಿ ಪೊಸತ್ತು ಮುಲ್ಪದಲ್ಲೇರು ಪಿಲವೇರು ಮೆಟ್ಟು they ಮೇರೆ. ಸೊ ಗೈಸ್, ಕೊಡದ ಖಾಲಿ, ಕೊಡದ ಖಾಲಿ. ಕೋಡದ ಖಾಲಿ, ಚಟ್ನಿ ಮಾತ್ರ ಉರಿದು. ಚಟ್ನಿ. ಸೊ ಗೈಸ್, ಇನ್ನು ಕೇಟ್ರಿಂಗ್ ಹೋವಂತೂ ಇರತ್ತ. ಇನ್ನು ಬೇತ ಕೇಟ್ರಿಂಗ್ ಫುಡ್ ಎಂಚುಂಡು ತೂಳು ಬೊಕ್ಕ. ಮೂಲ ಆಂಟಿ ಗಡಿ ಬೇಡಿ. ಮೂಲು ವೆಜ್ ಕೌಂಟ್, ಇದು ವೆಜ್ ಕೌಂಟ್. Smile, smile. Delivery, delivery. ಈ ಪುಂಜಂತಿ ಮಂತೆ ಮೂಲು ತೆ ಮದ್ಮಲ್ ಮದ್ಮೆ ಬರ್ಪೇರು. ಮೇರಿಂದೇನು ಕಟ್ಟದನ್ ಪತ್ತೊಂದು ಮೇರು ಬಲಿಪೇರುತ್ತೆ. ಫಸ್ಟ್ ಮೇರೆ ಮೇರ್ ಲೆಸ್ ಎದುರು ಪೋಪುನ ದಾದ ಬಂಗಾರ ಪಾಡಿರ್ ಬಂತು ಅದು ದಾದ ಬಂಗಾರ ಪಾಡಿರ್ ಬಂತು. ಫಸ್ಟ್ ಮೇರ್ ಲೆಸ್ ಗಂಟೆಲ ಪೋಪುನ ಗೈಸ್. ಸೊ ಗೈಸ್, ಎಕಡೆ ತೋಚ್ಪದಿತ್ತ ವಿಕಾಸ್ ಕ್ಯಾಟ್ರಿಂಗ್ ಮಂಚಿ ಬಂಟ್ವಾಲ ಬಂದೈತಾ ದನಿ ಮೇರ್ ಸರಿ ಪುದರ್. ಎಸ್, ಇಗ್ಲೆಗ್ ಆರ್ಡರ್ ಮನ್ಪುರೆತ್ತಿನ ಮುಲ್ಪ ನಂಬರ್ ಉಂಡು guys. Yes, thank you. So guys, ಸ್ವಲ್ಪ ದೂರ ನಿಕ್ಕಲಾಕಿ ಮತ್ತು ಲೈನ್ ಅಂತಂದೇರಿ ಯಾಮುದು ವನಸ್ ಅಂತದಲ್ಲ ಎನ್ ಎಷ್ಟು ಅಲ್ಪ ಲೈನ್ ಉಲ್ಲಲ್ ಗೈಸ್. ಎಷ್ಟು ಕಬ ಯಾರು ಎನ್ನ ಮಂತಂದಿಲ್ಲ ವೀಡಿಯೋ ಆಗಲಲ್ಲ ಬೋಸ್ ಕೊರಂದಿಲ್ಲ. ಸೊ ವನಸಕ್ಕೆ ಮುಲ್ಪ ತೂವಲಿ ಚಿಲ್ಲಿ ಉಂಡು, ಕಬಾಬ್ ಉಂಡು, ಬೊಕ ಕೆಲವು ಐಟಮ್ಸ್ ಉಂಡು. ಬೊಕ ಫುಡ್ ಎಂಚ ಉಂಡು ಬಂದು ವನಸ ಅದು ಪನ್ಪೇನೆ. ಮಂಗಲ ಕಾತನೆ ಏಸ ಫುಲ್ ಬಚ್ಚಿದ್ ಪೋತುಂಡು ಗೈಸ್. ಮುಲ್ ಮಾತ ತೂವೊಂದುಲ್ಲೆರ್ ದಾನೆ ವೀಡಿಯೋ ಬಂತಂದು ಬಂದಿದ್ದು ಯಾನ್ ಬೊಕ್ಕ ಎಕ್ಸಾಮ್. ಗೈಸ್, ಎಂಕ ವನಸ ಆತುಂಡು. ಅಂಡ ಮದ್ಮಲ್ ಮದ್ಮೆ ಆಂಡ ಬೈಜೆರ್ ಗಂಟೆ ಮೂಜಿ ಮುಕ್ಕಾಲಾಂಡ್. ಕಾರ್ದಾಡಿ ಮತ್ತೆ ಸೆಡಿತೊಂದುಂಡು. ದಾಯೆ ಕೋಡಲ್ ಎಂಕ್ಲೆ ಒಂಜಿ ಕ್ಯಾಟ್ರಿಂಗ್ ಇತ್ತನತೆ, ಅಂಚ ಇನಿಲ ಕ್ಯಾಟ್ರಿಂಗ್ ಕೂಡ ಇಡೀ ಕಾರ್ ಸೆಡಿತೊಂದುಂಡು. ಇನಿ ಪುಣ್ಯ ಡ್ರಾಮಾ ಪ್ರಾಕ್ಟೀಸ್ ಪೋರಿಜಿ, ಇನಿ ಪೂಜೆಗ್ ಪೋರುಂಡು. ಎಂಕ್ಲ ವನಸ್ ಮಾತ ಆಂಡ್. ಇತ್ತೆ ಕಾರ್ ಫುಲ್ ಸೆಡಿತೊಂದುಂಡು. ಮೊಲುಲಲ್ ಬಿಂಗ್ರಿ ಮೋನೆ ದೋಸ್ಪೋಜಲ ಅಲ್ಲಿ. ಅಂಚ ವೇಟ್ ಮನ್ಪುಗ ಬರುವೆರ್.